ಯೇಸು ದೇವರೆನ ನಾಮಡು ಮಾತೆರೆಗ್ಲ ಪ್ರೀತಿ ಬೊಕ್ಕ ಆಧಾರದ ಸೊಮ್ಮೆಲು. ಮತ್ತಾಯ ಬರೆತ 22ನೇ ಸಂಧಿ ವಾಕ್ಯಲು 1-14. ಯೇಸು ಬೋಧನೆ ಮಲ್ತೊಂದು ನನಲ ಉಪಕಥೆದ ರೂಪಡು ಅಕ್ಲೆಗ್ ಪಂಡಿನ ದಾನೆ ಪಂಡ, ಪರಲೋಕ ರಾಜ್ಯ ಒಂಜಿ ಮಗಕ್ ಮದ್ಮೆದ ಲೇಸ್ ತಯಾರು ಮಲ್ತಿ ಅರಸಗು ಸಮ ಆದುಂಡು. ಆಯೆ ಮದ್ಮೆದ ಲೇಸದ ಲೆಪ್ಪೋಲೆ ಇತ್ತಿನಕ್ಲೆನ್ ಲೆಪ್ಪೆರೆ ತನ್ನ ಬೇಲೆದಕ್ಲೆನ್ ಕಡಪುಂಡು ನಪಗ ಬರಿಯರೆ ಅಕ್ಲೆಗ್ ಮನಸ್ಸಿಜ್ಜಾಂಡು. ಕೂಡ ಬೇತೆ ಬೇಲೆದಕ್ಲೆನ್ ಲೆತ್ತದು ನಿಕ್ಲು ಲೇಸುಗು ಲೆಪ್ಪೋಲೆ ಉಪ್ಪುನಕ್ಲೆನ್ ಕೈತಡೆ ಪೋದು ಇಂದ ಅಟಿಲು ತಯಾರಾದುತ್ತುಂಡು. ಏಡಲ್ನೆಲ್ಲ ಚರ್ಬಿದ ಪ್ರಾಣಿನೆಲ್ಲ ಕಡತದು ಮಾತ ತಯಾರು ಆದುಂಡು. ನಿಕ್ಲು ಮದ್ಮೆದ ಲೇಸುಗು ಬರಡು ಪಣದು ಅಕ್ಲೆಗ್ ಪಲ್ಲೆ ಪಣದು ಕಡಪುಡಿಯೆ. ಆಂಡ ಅಕಲು ಅಲಕ್ಷ್ಯ ಮಲ್ತದು ಒರಿತನ ಕಂಡೋಗು ಒರಿ ಆಯನ ಬ್ಯಾರ ತೂಯರೆ ಪೋಯೆ. ಉರಿದಿನ ಅಕಲು ಆಯನ ಬೇಲೆದಕುಲೆನ್ ಪತ್ತದು ನೆರ್ದು ಕೆರ್ದು ಪಾಡಿಯರು. ಅರಸು ಕೋಪಡು ತನ್ನ ಸೈನಿಕರನ್ನು ಕಡಪುಡಿದು ಆ ಮಾನ್ಯ ಕಿರ್ತಿನ ಅಕ್ಲೆನ್ ನಾಶ ಮಲ್ತದು ಅಕ್ಲೆನ ಪೇಂಟೆನು ಪೊತ್ತಾದು ಪಾಡಿಯೆ. ಅಪಗ ತನ್ನ ಬೇಲೆದಕ್ಲೆಗ್ ಮದ್ಮೆದ ಲೇಸು ತಯಾರದಂಡು ಸರಿ, ಆಂಡ ಲೆಪ್ಪೋಲೆ ಇತ್ತಿನಕಲು ಯೋಗ್ಯದಕಲು ಆದಿತಿಚ್ಚೇರು. ನಿಖಲು ಇತ್ತೆ 4 ಸಾದಿ ಕೂಡುನ ಜಾಗಕ್ಕೆ ಪೋದು ತಿಕ್ಕಿನಕ್ಲೆನು ಮಾತ ಮದ್ಮೆದ ಲೇಸುಗು ಲೆಪ್ಪುಲೆ ಪಂಡು ಪಂಡೆ. ಆ ಬೇಲೆದಕಲು ಸಾದಿಗೆ ಪೋದು ಹಾಲಾದಿ ನಕಲು ಹೆಡ್ಡಂತಿ ನಕಲೇನು ತಿಕ್ಕಿನಕಲೇನು ಹೊಟ್ಟು ಕೂಡಾದು ಲೆತ್ತೊಂದು ಬತ್ತೇರು. ಇಂಚ ಅಕಲು ಕೂಡುನಗ ಆ ಮದ್ಮೆದ ಇಲ್ಲು ದಿಂಜಿಂಡು. ಬೊಕ್ಕ ಅರಸು ಕುಲ್ಲುದಾಕಿನಕಲೇನು ತೂಯರೆ ಉಲೈ ಬತ್ತಿನ ಪಗ ಮದ್ಮೆದ ಅಂಗಿನ ಪಾಡೊಂದಿ ಉರಿಯನ್ನು ತೂದು ಆಯಡ ದಾನೆಪ ಈ ಮದ್ಮೆದ ಅಂಗಿನ ಪಾಡಂದೆ ಎಂಚ ಉಲೈ ಬತ್ತ ಕೇನ್ನಗ ಮಣಿಪಂದೆ ಇತ್ತೆ. ಅಪ್ಪಗ ಅರಸು ಬೇಲೆದಕಲುಡ ಆಯನ ಕೈಕಾರು ಕಟ್ಟದು ಪಿದೈ ಕತ್ತಲಿಗೆ ನೂಕುಲೆ ಅಲ್ಪ ಬೊಬ್ಬೆಲ ಕೂಲಿ ಕಡಪು ನಾವು ಉಪ್ಪುಂಡು. ಇಂಚ ಲೆಪ್ಪು ಇತ್ತಿನಕಲು ಮಸ್ತ್ ಜನ ಅಜತಿನಾಕಲು ಒಂತೆ ಜನ ಪಂಡೆ. ಆಮೇನ್. ಪ್ರಿಯರೇ, ಇನ್ನಿತ ಪ್ರವಚನಡು ಯೇಸು ದೇವರು ಎಂಕ್ಲೆಗ್ ಅಪಗ ಅಪಗ ಸ್ವರ್ಗ ರಾಜ್ಯದ ಸಾಮ್ರಾಜ್ಯಗ್ ಎಂಕಲು ಎಂಚ ತಯಾರಾದ ಉಪ್ಪುಡು ಪಂದು ಎಂಕ್ಲೆಗ್ ತೆರಿಪಾವೊಂದುಲ್ಲೇರು, ಅಪಗಪಗ ನೆನಪು ಮಲ್ತೊಂದುಲ್ಲೇರು. ತಾಯಿಗೆ ಪಂಡ ಪ್ರಿಯರೇ, ಇತ್ತದ ಎಂಕಲ್ನ ಜೀವನಡು ಎಂಕಲು ಈ ಲೋಕದ ವ್ಯವಹಾರಡು ಯೋಚನೆಡು ಜೋಕುಲು ಮದ್ಮೆ ಉಂದು ಪಂಡು ಮಸ್ತ್ ಎಂಕಲು ಬ್ಯುಸಿ ಆತ. ಎಂಕ್ಲೆಗ್ ಪುದರ್ಗಾದು ದೇವೇರಿ ಬೋಡು ಪಂಡ ಎನ್ನ ಅವಶ್ಯಕತೆಗೆ ಯಾನು ದೇವರನ್ನು ಉಪಯೋಗ ಮಲ್ತೊಂದುಲ್ಲೆ. ಆಂಡ ನಿಜವಾದ ಹೃದಯದ ಎಂಕ್ ಯೇಸು ದೇವರು ಬೊಡ್ಚಿ. ಪ್ರಿಯರೇ, ಯಾನು ಯೇಸು ಸರ್ತಿ ತೂತೆ ಏರನಲ್ಲ ಪ್ರಾರ್ಥನಾ ಕೂಟಗ್ ಲೆಪ್ಪುನ ಪಗ ಅಕುಲು ಕುರ್ಪುನ ನೆಪ ಬ್ರದರ್ ಇನ್ನಿ ಬರ್ರೆ ಅಪ್ಪುಜಿ ನನ್ನೋರಿಯ ನನ್ನ ಕುಡೋರ ತೂಕ ಇಲ್ಲಡು ಪುಚ್ಚೆಲುಂಡು, ನಾಯಿಲುಂಡು, ಕೋರಿಲುಂಡು, ಇಜ್ಜ ಪೆತ್ತಲುಂಡು ಇಂಚನೆ ನಾನಾ ನೆಪ ಕೊರ್ಪೇರು. ದಾಯಕ ಪಂಡ ಏರೆಗ್ಲ ನಿತ್ಯ ಜೀವದ ವಾಕ್ಯನ ತೆರೆಯರೆ ಬೊಡ್ಚಿ. ಆಂಡ ಮಾತಲ ಕ್ರಿಶ್ಚಿಯನ್ ನಕಲೆ. ಪ್ರಿಯರೇ, ಅಂಚನೆ ಇನಿತ ಪ್ರವಚನಡು ಪರಿಸ್ಥಿತಿನ ಅಲ್ಪ ತೆರಿಪಾದೇರು. ವಾವಾ ನಮ್ಮನೆಂತ ನೆಪ ಕೊರ್ತಿನಕ್ಲೆಗನ್ನು ಅಲ್ಪನೆ ಬುಡ್ತೇರು. ಬೊಕ್ಕ ಏರು ದೇವೇರ್ನ ವಾಕ್ಯದ ಸಂದೇಶವನ್ನು ನಾಶ ಮಲ್ಪೆರ, ಅಕ್ಲೆಗ್ ತೊಂದರೆ ಮಲ್ತೊಂದುಲ್ಲೆರ, ಆ ಜನಕ್ಲೆಗ್ ಖಂಡಿತಾದ್ ದೇವೆರ್ನ ಕ್ರೋಧ ಉಪ್ಪುಂಡು ಬೊಕ ಕಡೆ ದಿನಟ್ ಅಕ್ಲೆನ್ ನಾಶ ಮಲ್ತುದು ನರಕಗ್ ಪಾಡ್ವೆರೆಂದ್ ಇನಿತ ಪ್ರವಚನಡ್ ಎಂಕ್ಲೆಗ್ ಪನೊಂದುಲ್ಲೆರ್. ಅಂಚನೆ ಎಂಕ್ಲು ದೇವೆರ್ನ ವಾಕ್ಯಗ್ ದೇವೆರ್ನ ಕೃಪೆಟ್ ಜೀವನ ಮಲ್ತೊಂದುಪ್ಪುನಗ ವಿಶ್ವಾಸದ ಜೀವನ ಉಪ್ಪುನಗ ಎಂಕ್ಲೆಗ್ ಯೇಸು ದೇವೆರ್ ಪನ್ಪುನ ಆ ಪರಿಶುದ್ಧ ಕುಂಟುನು ಎಂಕ್ಲೆಗ್ ಪಾಡರೆ ಉಂಡು. ಇಜ್ಜಾಂಡ ಪ್ರಿಯರೇ, ಖಂಡಿತ ಎಂಕ್ಲೆಗ್ ಮಾತೆರ್ಗ್ಲ ಗೊತ್ತಿತ್ತಿನಕನೆ ಯೋಹಾನೆ ಬರೆತನ ಸಂದಿಡ್ ಅಲ್ಪ ಪಂತೇರು 14ನೇ ಸಂದಿಡ್ ಎಂಕ್ಲೆಗ್ ಸ್ವರ್ಗಗ್ ಪೋಯರೆ ಸಾದಿ ಉಪ್ಪುನ ಯೇಸು ದೇವರನ ಮುಖಾಂತರನೇ. ಅಂಚಾದ್ ಆ ಕುಂಟುನು ಏರುಪುರ ಪಾಡ್ದುಪ್ಪೆರ ಅಕ್ಲೆಗ್ ಮಾತ್ರ ಸ್ವರ್ಗಗ್ ಪೋಯರೆ ಸಾಧ್ಯ ಉಂಡು ಪ್ರೇರೆ. ಅಂಚಾದ್ ಎಂಕಲ್ನ ಪರಿಸ್ಥಿತಿ ತೂವೊಡಾಪುಂಡು. ಈ ಲೋಕದ ಜ್ಞಾನನು ಪತ್ತೊಂದು ಸಂಪ್ರದಾಯ ಮಲ್ತೊಂದು ಇತ್ತಂಡ ದಾಲ ಪ್ರಯೋಜನ ಇಜ್ಜಿ. ಯೇಸು ದೇವರನ ಆ ನಿರ್ಮಲವಾದ ಪರಿಶುದ್ಧವಾದ ವಾಕ್ಯನ ದೆತ್ತೊಂದು ಅವೇನು ಧರಿಸೊಂದು ಎಂಕಲು ನಿತ್ಯ ಜೀವಕ್ಕಾದ ತವಕ ಮಲ್ಪೊಡು ಜೀವಿಪಾಡು. ಅಂಚನೆ ಹಿಬ್ರಿಯರಿಗೆ ಬರೆತನ 3ನೇ ಸಂದಿಡು 15ನೇ ವಾಕ್ಯ ಇಂಚಪನಂದುಂಡು. ಇನ್ನು ನಿಖಿಲು ದೇವರಿನ ಸ್ವರಕ್ ಕೆಬಿ ಕೊರಿಯಾರಡ ನಿಖಿಲ್ನ ಹಿರಿಯಕಲು ದೇವರನು ಕೋಪ ಲಕ್ಕಾದಿ ಜಾಗಡು ಮಲ್ತಿಲೆಕ್ಕ ನಿಖಿಲ್ನ ಉಡಲನು ಕಠಿಣ ಮಲ್ತೊಡೆ. ಪಂಡೆ ಪಂಡ ಪ್ರಿಯರೇ, ಏಪ ಎಂಕ್ಲೆಗ್ ವಾಕ್ಯದ ಆಮಂತ್ರಣ ಉಪ್ಪುಂಡ ಕರೆ ಉಪ್ಪುಂಡ ಅಪಗ ಎಂಕಲ್ನ ಹೃದಯ ಕಠಿಣ ಮಲ್ಪೊಚ್ಚಿ ಪಂಡ ಎಂಕಲ್ನ ಈ ಲೋಕದ ನೆಪ ಕೊರೆರ ಬಲ್ಲಿ ಪಂಡ ಎಂಕ್ಲೆಗ್ ದೇವೆರು ಇನ್ನಿತ ಪ್ರವಚನಡು ತೆರಿಪಾಂದುಲ್ಲೇರು. ಸೊಮ್ಮೆಲು.